ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 21-3-25. ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕುಲೆ ನಿಕುಲು ತಮ್ಮ ಯೋಗ ಬಲೊಡ್ದು ಇಡೀ ಸೃಷ್ಟಿನ ಪಾವನ ಮಲ್ಪೊಡಾಪುಂಡು. ನಿಕುಲು ಯೋಗ ಬಲೊಡ್ದೆ ಮಾಯದ ಮಿತ್ತು ಜಯ ಪಡೆದು ಜಗಜ್ಜೀತ ಉಪ್ಪರು. ಪ್ರಶ್ನೆ: ಬಾಬನ ಪಾತ್ರ ದಾದಾದುಂಡು? ಆ ಪಾತ್ರೊ ನಿಕುಲು ಜೋಕುಲು ವಾ ಆಧಾರದ ಮಿತ್ತು ತೆರಿಯುಂದರು? ಉತ್ತರ: ಮಾತರ್ನಲ ದುಃಖನು ಕಳೆದು ಸುಖ ಕೊರ್ಪುನವು, ರಾವಣನ ಬಂಧನೊಡ್ದು ಬುಡ್ಪಾವುನವು ಬಾಬನ ಪಾತ್ರ ಆದುಂಡು. ಏಪ ಬಾಬಾ ಬರ್ಪಿರೋ ಅಪಗ ಭಕ್ತಿದ ಯಾತ್ರೆ ಪೂರ್ಣಾಪುಂಡು. ಬಾಬಾ ಬತ್ತದ ನಿಕ್ಲೆಗ್ ಸ್ವಯಂ ತನ್ನ ಬೊಕ್ಕ ತನ್ನ ಆಸ್ತಿನ ಪರಿಚಯನು ಕೊರ್ಪೆರು. ನಿಕ್ಲು ಒರಿ ಬಾಬಾನು ತೆರಿಯೊನ್ನೆರ್ದಾವರನೆ ಒರಿನ ಮಾತೆನ್ಲ ತೆರಿಯೊನರು. ಗೀತೆ: ಈರೇ ಅಪ್ಪೆಯಾದುಲ್ಲರು, ಅಪ್ಪಲ ಈರೇ ಆದುಲ್ಲರು. ಓಂ ಶಾಂತಿ. ಜೋಕುಲು ಓಂ ಶಾಂತಿದ ಅರ್ಥನು ತೆರಿಯೊಂದೆರು. ಬಾಬಾ ತೆರಿಪದೆರು ಎಂಕ್ಲು ಆತ್ಮ ಆದುಲ್ಲ. ಈ ಸೃಷ್ಟಿ ನಾಟಕಡು ಎಂಕ್ಲನ ಮುಖ್ಯ ಪಾತ್ರ ಉಂಡು. ಏರ್ನ ಪಾತ್ರ? ಆತ್ಮ ಶರೀರ ಧಾರಣೆ ಮಲ್ತದು ಪಾತ್ರನ ಅಭಿನಯ ಮಲ್ಪುಂಡು. ಆಯ್ನೆರ್ದವರೈತೆ ಜೋಕ್ಲಿನ ಆತ್ಮಾಭಿಮಾನಿಯಾದ ಮಲ್ತೊಂದುಲ್ಲೆ. ಈತ ಸಮಯ ದೇಹಾಭಿಮಾನಿಯಾದಿತ್ತರು. ಇತ್ತೆ ನಿಕ್ಲಿನ ಆತ್ಮ ಪಂದು ತೆರಿದು ಬಾಬನ ನೆನಪು ಮಲ್ಪೊಡಾಪುಂಡು. ನಾಟಕದ ಯೋಜನೆದ ಅನುಸಾರ ತಮ್ಮ ಎಂಕಲ್ನ ಬಾಬಾ ಬೈದೆರು. ಆರು ರಾತ್ರಿಡೆ ಬರ್ಪೆರು. ಏಪ ಬರ್ಪೆರು ಬಂದು ಅರ್ನ ತಿಥಿ ತಾರೀಕು ಊಲ ಇಜ್ಜಿ. ಲೌಕಿಕ ಜನ್ಮ ದೆತೊನ್ನಕ್ಲೆಗೆ ತಿಥಿ ತಾರೀಕು ಉಪ್ಪುಂಡು. ಬೇರಂತೂ ಪಾರಲೌಕಿಕ ಬಾಬಾದುಲ್ಲೆರು. ಬೇರ್ನವು ಲೌಕಿಕ ಜನ್ಮತ್ತು. ಕೃಷ್ಣನ ತಿಥಿ ತಾರೀಕು ಸಮಯ ಇಂಚಿನ ಮಾತೆಲ್ಲ ತೆರಿಪವೆರು. ಆಂಡ ಬೇರ್ನ ಜನ್ಮಗು ದಿವ್ಯ ಜನ್ಮ ಬಂದು ಪನೊಡಾಪುನು. ಬಾಬಾ ಬೇರಡ ಪ್ರವೇಶ ಮಲ್ತು ತೆರಿಪವೆರು. ಇದು ಬೇಹದ್ದುದ ನಾಟಕವಾದುಂಡು. ಐಟ್ ಅರ್ಧಕಲ್ಪ ರಾತ್ರಿಯಾದುಂಡು. ಏಪ ರಾತ್ರಿಯೇ ಪಂಡ ಘೋರ ಅಂಧಕಾರ ಆದುಪ್ಪುಂಡು. ಅಪಗ ಯಾನು ಬರ್ಪೆ. ತಿಥಿ ತಾರೀಕು ಊಲ ಇಜ್ಜಿ. ಈ ಸಮಯಡು ಭಕ್ತಿಲ ಸಹ ತಮೋ ಪ್ರಧಾನ ಆದುಂಡು. ಅರ್ಧಕಲ್ಪ ಬೇಹದ್ದುದ ದಿನವಾದುಂಡು. ಯಾನು ಬೇರಡ ಪ್ರವೇಶ ಮಲ್ತದೆ ಪಂದು ಸ್ವಯಂ ಬಾಬನೆ ತೆರಿಪವೆರು. ಗೀತೆಡು ಭಗವನ್ ವಾಚ ಆಂಡ ಭಗವಂತೆ ಮನುಷ್ಯರೇ ಸಾಧ್ಯ ಇಜ್ಜಿ. ಕೃಷ್ಣಲ ಸಹ ದೈವಿ ಗುಣವಂತ ಆದುಲ್ಲೇ. ಇದು ಮನುಷ್ಯ ಲೋಕವಾದುಂಡು, ದೇವಲೋಕತ್ತು. ಬ್ರಹ್ಮದೇವತಾಯ ನಮಃ ಪಂದು ಪನ್ಪೆರು. ಆರು ಅಕುಲು ಸೂಕ್ಷ್ಮತನವಾಸಿಯಾದುಲ್ಲೆರು. ಜೋಕ್ಲಿಗೆ ತೆರಿಪದೆರು. ಅಲ್ಪ ಮೂಲ ಮಾಂಸದ ಶರೀರ ಇಜ್ಜಿ. ಅಲ್ಪ ಸೂಕ್ಷ್ಮ ಶ್ವೇತ ಛಾಯೆ ಆದುಂಡು. ಮೂಲವತನೊಡುಪ್ಪುನಗ ಆತ್ಮಗು ಛಾಯೆದ ಸೂಕ್ಷ್ಮ ಶರೀರವಡು ಸ್ಥೂಲ ಶರೀರವಡು ಪೂಜಿ. ಈ ಪಾತ್ರವನ್ನು ಒವ್ವೆ ಮನುಷ್ಯರು ತೆರಿಯುವಂತಿಜೆರು. ಬಾಬನೆ ಬತ್ತು ತೆರಿಪವೆರು. ಬ್ರಾಹ್ಮಣರೇ ಕೇನುವೆರು ಬೊಕ್ಕ ಏರ್ಲ ಕೇನುಜೆರು. ಬ್ರಾಹ್ಮಣ ವರ್ಣ ಉಪ್ಪುನನೆ ಭಾರತಡು ಏಪ ಪರಂಪಿತ ಪರಮಾತ್ಮ ಪ್ರಜಾಪಿತ ಬ್ರಹ್ಮನ ಮೂಲಕ ಬ್ರಾಹ್ಮಣ ಧರ್ಮದ ಸ್ಥಾಪನೆ ಮಲ್ಪೆರೋ ಅಪಗನೆ ಬ್ರಾಹ್ಮಣ ವರ್ಣ ಆಪುಂಡು. ಈತೆ ಮೊಕ್ಲಿಗೆ ರಚಯಿತ ಪಂದಲ ಪನ್ಪುಜೆರು. ದೇಪಂಡ ಪೊಸದಾದ ಎಂಚಿನ ರಚನೆ ಮಲ್ಪುಜೆರು. ಪರತೇನೆ ಕೇವಲ ಪರಿವರ್ತನೆ ಮಲ್ಪೆರು. ಹೇ ಬಾಬನೆ ಪತಿತ ಪ್ರಪಂಚಡು ಬತ್ತದು ಎಂಕ್ಲಿನ್ ಪಾವನ ಮಲ್ಪುಲೆ ಪಂದಲೆಪ್ಪೆರು. ಇತ್ತೆ ನಿಕ್ಲೇನು ಪಾವನಾದ ಮಲ್ತೊಂದುಲ್ಲೆ. ನಿಕ್ಲು ಯೋಗ ಬಲೊಡ್ತು ಈ ಸೃಷ್ಟಿನ ಪಾವನ ಮಲ್ತೊಂದುಲ್ಲರು. ಮಾಯದ ಮಿತ್ತು ಜಯ ಪಡೆದು ಜಗಜೀತಾಪರು. ಯೋಗ ಬಲಕ್ಕೂ ವೈಜ್ಞಾನಿಕ ಬಲ ಬಂದು ಲಾಪನೋಡ ಲೆಪ್ಪೆರು. ಋಷಿಮುನಿ ಇಂಚಿನಕುಲು ಶಾಂತಿನ ಇಷ್ಟ ಮಲ್ಪೆರು. ಆಂಡ ಶಾಂತಿದ ಅರ್ಥನು ತೆರಿಯೊಂದಿಜೆರು. ಮುಲ್ಪಂತ ಅವಶ್ಯವಾದ ಪಾತ್ರನ ಅಭಿನಯ ಮಲ್ಪಡತ್ತೆ. ಶಾಂತಿಧಾಮ ಮಧುರ ಶಾಂತಿದ ಇಲ್ಲ ಆದುಂಡು. ನಿಕುಲು ಆತ್ಮಲೆಗೆ ಇತ್ತೆ ಅರ್ಥ ಆಪುಂಡು. ಎಂಕಲ ಇಲ್ಲು ಶಾಂತಿಧಾಮ ಆದುಂಡು. ನಿಕುಲು ಮುಲ್ಪ ಪಾತ್ರನ ಅಭಿನಯ ಮಾಡ್ತಾರೆ. ಬೈದ ಹೇ ಪತಿತ ಪಾವನ ದುಃಖ ಹರ್ತ ಸುಖ ಕರ್ತ ಬಲೆ ಬತ್ತದು ಎಂಕ್ಲೇನು ರಾವಣನ ಬಂಧನೊಡ್ದು ಬುಡ್ಪಲೆ ಬಂದು ಬಾಬನು ಲೆಪ್ಪಿರು. ರಾತ್ರಿ ಭಕ್ತಿ ರಾತ್ರಿ ಜ್ಞಾನ ದಿನವಾದುಂಡು. ರಾತ್ರಿ ನಾಶ ಆದ ದಿನ ಜ್ಞಾನ ದಿನ ಬತ್ತು ಬಿಟ್ಕೊಂಡು ಇಂದು ಸುಖ ಬೊಕ್ಕ ದುಃಖದ ಗೊಬ್ಬುವಾದುಂಡು. ನಿಕುಲು ತೆರಿಯೊಂದರು ಸುರುಕು ಎಂಕುಲು ಸ್ವರ್ಗೊಡಿತ್ತ ಐದು ಬೊಕ್ಕ ತೀರ್ಥ ಜತ್ತೊಂದು ಜತ್ತೊಂದು ಬತ್ತದು ನರಕೊಡು ಬೂರ್ದ. ಕಲಿಯುಗ ಏಪ ಸಮಾಪ್ತಿ ಆಪುಂಡು ಕೂಡ ಸತ್ಯಯುಗ ಏಪ ಬರಪುಂಡು ಪಂದು ಏರ್ಲ ತೆರಿಯೊಂದಿಜೆರು. ನಿಕ್ಲು ಬಾಬನು ತೆರಿಯೊಂದವರ ಬಾಬನ ಮೂಲಕ ಮಾತೆಲ್ಲ ತೆರಿಯೊಂದರು. ಮನುಷ್ಯರು ಭಗವಂತನ ನಾಡಿಯರೇ ತುಂಜಿ ತಿರುಗುವರು. ಬಾಬನ ತೆರಿಯೊಂದನೆ ಇಜ್ಜಿ. ಏಪ ಬಾಬಾ ಬತ್ತದು ತಮ್ಮ ಬೊಕ್ಕ ಆಸ್ತಿದ ಪರಿಚಯ ಕೊರ್ಪೆರೋ ಅಪಗನೆ ತೆರಿಯೊನೀರು. ಆಸ್ತಿ ಬಾಬಾರ್ದೆ ತಿಕ್ಕೊಂಡು ಅಪ್ಪೆರ್ದತ್ತು. ಬೇರೆಗ್ ಬ್ರಹ್ಮ ಅಪ್ಪೆ ಬಂದಲ ಪನ್ಪೆರು. ಅಂಡ ಬೇರೆರ್ದ ಆಸ್ತಿ ತಿಕ್ಕೊಜಿ. ಬೇರೆನು ನೆನಪುಲ ಮಲ್ಪೆರ ಬಲ್ಲಿ. ಬ್ರಹ್ಮ ವಿಷ್ಣು ಶಂಕರಲು ಸಹ ಶಿವನ ಜೋಕ್ಲಾದುಲ್ಲೇರು ಪನ್ಪೆನ ಏರ್ಲ ತೆರಿಯೊಂದಿಜೆರು. ಬೇಹದ್ದದ ಇಡೀ ಪ್ರಪಂಚದ ರಚಯಿತ ಒರಿಯೇ ಬಾಬಾದುಲ್ಲೇರು. ಒರಿನ ಮಾತಲ ಆನ ರಚನೆ ಬೊಕ್ಕ ಆತನ ಹದ್ದುದ ರಚಯಿತ ಆದುಲ್ಲೇರು. ಇತ್ತೆ ನಿಕುಲು ಬಾಬಾ ಜೋಕ್ಲಿಗ್ ಬಾಬಾ ತೆರಿಪುವೆರು. ಏನನ್ನು ನೆನಪು ಮಲ್ತರಡ ನಿಕಲ್ನ ವಿಕರ್ಮಲು ವಿನಾಶ ಆಪುಂಡು. ಮನುಷ್ಯರು ಬಾಬನೆ ತೆರಿಯೊಂದಿಜೆರ್ ಆಯಿರ್ದವರ ಈರನ್ ನೆನಪು ಮನ್ಪುವೆರ್. ಆಯಿನೆಡ್ದಾವರ ಬಾಬಾ ತೆರಿಪೇರ್ ಏತೊಂಜಿ ನೀರ್ ಧನಿಕಾದ್ ಬುಡ್ತೆರ್. ಇಂದು ಸಹ ನಾಟಕಡು ನಿಗದಿಯಾದುಂಡು. ಭಕ್ತಿ ಬೊಕ್ಕ ಜ್ಞಾನ ರಡ್ಡೆಟ್ಲ ಮಾತೆರ್ದಲ ಶ್ರೇಷ್ಠ ಕರ್ಮವಾದುಂಡು. ದಾನ ಮಲ್ಪುನವು ಭಕ್ತಿಡ್ ಈಶ್ವರಾರ್ಥವಾದ ದಾನ ಮಲ್ಪುವೆರ್. ದಾಯೆಗಾದ್ ಒವ್ವಾಂಡಲೊಂಜಿ ಕಾಮನೆ ಅವಶ್ಯವಾದುಪ್ಪುಂಡು. ಎಂಚಿನ ಕರ್ಮನು ಮಲ್ಪೆನೋ ಅಂಚಿನ ಫಲನು ನನೊಂಜಿ ಜನ್ಮೊಡು ಪಡೆಪೆ. ಈ ಜನ್ಮೊಡು ಎಂಚಿನ ಮಲ್ಪೆನೋ ಐತ ಫಲನು ನನೊಂಜಿ ಜನ್ಮೊಡು ಪಡೆಪೆ ಪಂದ್ ತೆರಿಪೇರ್. ಜನ್ಮ ಜನ್ಮಾಂತರ ಪಡೆಪುಜೆರ್. ಒಂಜಿ ಜನ್ಮಗಾದ್ ಫಲ ತಿಕ್ಕುಂಡು. ಮಾತೆರ್ದಲ ಎಡ್ಡೆ ಕರ್ಮ ದಾನ ಆದುಂಡು. ದಾನಿಲೆಗ್ ಪುಣ್ಯಾತ್ಮೆರ್ ಪಂದ್ ಲೆಪ್ಪೊಡಾಪುಂಡು. ಭಾರತಗ್ ಮಹಾದಾನಿ ಪಂದ್ ಪನೊಡಾಪುಂಡು. ಭಾರತೊಡು ಏತ್ ದಾನ ಆಪುಂಡೋ ಆತ್ ಬೊಕ್ಕ ಒವ್ವೆ ಖಂಡೊಡು ಇಜ್ಜಿ. ಬಾಬಲ ಸಹ ಬತ್ತುದು ಜೋಕ್ಲೆಗ್ ದಾನ ಮಲ್ಪೆರ್. ಕುಡ ಜೋಕುಲೆ ಬಾಬಾಗ್ ದಾನ ಮಲ್ಪುವೆರ್. ಜೋಕುಲು ಪನ್ಪೆರ್ ಬಾಬಾ ಈರ್ ಬತ್ತರ್ಡ ಎಂಕುಲು ಎಂಕಲ್ನ ತನು ಮನ ಧನ ಮಾತೆಲ್ನ ಅರ್ಪಣೆ ಮಲ್ತ್ ಬುಡ್ಪ. ನೀರತ್ತಂದೆ ಎಂಕ್ಲೆಗ್ ಬೇತೇರ್ಲ ಇಜ್ಜಿ. ಐಕ್ ಬಾಬಲ ಪನ್ಪೆರ್ ಎಂಕ್ಲೆ ಎಂಕ್ ನಿಕ್ಲು ಮಾತೆರ್ಲ ಜೋಕ್ಲಾದ್ ಉಲ್ಲರ್. ಎಂಕ್ ಸ್ವರ್ಗ ಸ್ಥಾಪನೆ ಮಲ್ಪುನೆ ಮಲ್ಪುನಾರ್ ಪಂದ್ ಪನ್ಪೆರ್. ಯಾನ್ ಬತ್ತುದು ನಿಕ್ಲೆಗ್ ಸ್ವರ್ಗದ ರಾಜ್ಯ ಭಾಗ್ಯನು ಕೊರ್ಪೆ. ಬಾಬಾ ಮಾತಲ ಈರ್ನ ಪಂದ್ ಜೋಕುಲು ತನ್ನ ಅರ್ಥವಾದ್ ಮಾತೆಲ್ನ ಕೊರ್ಪೆರ್. ಭಕ್ತಿ ಮಾರ್ಗೊಡ್ಲ ಸಹ ಬಾಬಾ ಇಂದು ಮಾತಲ ಈರ್ ಕೊರ್ನವೇ ಪಂದ್ ಪನೊಂದುಪ್ಪುವೆರ್. ಕೂಡ ಅವು ಪಿದರ್ದ್ ಪೋನಗ ದುಃಖಿಯಾದ್ ಬುಡ್ಪೆರ್. ಅವು ಭಕ್ತಿದ ಅಲ್ಪ ಕಾಲದ ಸುಖವಾದುಂಡು. ಬಾಬಾ ತೆರಿಪೇರು ಭಕ್ತಿಡ್ ನಿಕುಲು ಎಂಕ್ ಪರೋಕ್ಷವಾದ ದಾನ ಪುಣ್ಯನು ಮಲ್ಪರು. ಐತ ಫಲವಂತು ನಿಕ್ಲೆಗ್ ತಿಕ್ಕುಂಡತ್ತೆ. ಈ ಸಮಯಡು ಯಾನ್ ನಿಕ್ಲೆಗ್ ಕರ್ಮ ಕರ್ಮ ವಿಕರ್ಮದ ರಹಸ್ಯ ತೆರಿಪುವೆ. ಭಕ್ತಿ ಮಾರ್ಗಡ್ ನಿಕುಲು ಎಂಚಿನ ಕರ್ಮ ಮಲ್ಪರೋ ಐಕ್ ಪ್ರತಿಯಾದ ಅಲ್ಪ ಕಾಲದ ಸುಖಲ ಸಹ ಎನರ್ದೇ ನಿಕ್ಲೆ ತಿಕ್ಕುಂಡು. ಈ ಪಾತ್ರಗಳು ಪ್ರಪಂಚದಕುಲು ಏರೆಗ್ಲ ತೆರಿದಿಜಿ. ಬಾಬನೆ ಬತ್ತುದು ಕರ್ಮದ ರಹಸ್ಯ ತೆರಿಪುವೆರ್. ಸತ್ಯಯುಗಟ್ ಏಪಲ ಏರ್ಲ ಹಾಳು ಕರ್ಮನು ಮಲ್ಪುಜೆರ್. ಸದಾ ಸುಖನೆ ಸುಖ ಉಪ್ಪುನು. ನೆನಪುಲು ಸಹ ಸುಖಧಾಮ ಸ್ವರ್ಗನೇ ಮಲ್ಪುವೆರ್. ಇತ್ತೆ ನರಕೊಡು ಕುಲ್ದೆರ್. ಆಂಡಲ ಸಹ ಇಂಚಿನಕುಲು ಸ್ವರ್ಗಸ್ಥರಾಯೆರ್ ಪಂದ್ ಪನ್ಪೆರ್. ಆತ್ಮಗ್ ಸ್ವರ್ಗ ಏತ್ ಪ್ರಿಯ ಆದುಪ್ಪುಂಡು. ಇಂಚಿನಕುಲು ಸ್ವರ್ಗಸ್ಥಾಯೆರ್ ಪಂದ್ ಆತ್ಮನೆ ಪನ್ಪುಂಡತ್ತೆ. ಆಂಡ ತಮೋ ಪ್ರಧಾನ ಆದುಪ್ಪುನ ಕಾರಣ ಸ್ವರ್ಗದಾದ ನರಕದಾದ ಪನ್ಪುನವು ಐಕ್ ಅರ್ಥ ಆದುಪ್ಪುಜಿ. ಬೇಹದ್ದುದ ಬಾಬಾ ತೆರಿಪೇರು ನಿಕುಲು ಮಾತೆರ್ಲ ಏತೊಂಜಿ ತಮೋ ಪ್ರಧಾನ ಆದ್ ಬುಡ್ತಾರ್. ನಾಟಕನು ತೆರಿಯೊಂದಿನ ಇಜ್ಜಿ. ಸೃಷ್ಟಿ ಚಕ್ರ ತಿರ್ಗುಂಡು ಪಂದ್ ತೆರಿವೆರ್. ಆಯಿರ್ದವರ ಅವು ಅವಶ್ಯವಾದ ತಪ್ಪಂದೆ ಅವ್ವೇ ರೀತಿ ತಿರುಗೊಂದುಪ್ಪುಂಡು. ಐನ್ ಕೇವಲ ನಾಮ ಮಾತ್ರಗ್ ಪನ್ಪೆರ್. ಇತ್ತೆ ಇಂದು ಸಂಗಮಿಗವಾದುಂಡು. ಇಂದು ಒಂಜೇ ಸಂಗಮಿಗತ ಗಾಯನ ಉಂಡು. ಅರ್ಧ ಕಲ್ಪ ದೇವತೆಲ್ನ ರಾಜ್ಯ ನಡಪುಂಡು. ಕೂಡ ಆ ರಾಜ್ಯ ಒಲ್ಪ ಪಿದರ್ದು ಪೋಪುಂಡು. ಏರ್ ಜಯ ಪಡೆಪೆರ್ ಇಂದೆಲ್ಲ ಸಹ ಏರ್ಲ ತೆರಿಯೊಂದಿಜೆರ್. ಬಾಬಾ ತೆರಿಪೆರ್ ರಾವಣೆ ದೆತೊಂದೆ ಇಂದೆಕ್ ಅಕುಲು ದೇವತೆಲು ಬೊಕ್ಕ ಅಸುರೆರ್ನ ಲಡೈನ್ ತೋಜಿಪದೆರ್. ಈತೆ ಬಾಬಾ ತೆರಿಪವೆರ್ ಪಂಚ ವಿಕಾರ ರೂಪಿ ರಾವಣರ್ದು ಸೋಪರ್ ಕೂಡ ರಾವಣನ ಮಿತ್ತ್ ಜಯನು ಪಡೆಪರ್. ನಿಕುಲು ಪೂಜ್ಯಾದಿತ್ತರ್ ಐದು ಬೊಕ್ಕ ಪೂಜಾರಿ ಪತಿತಾದ್ ಬುಡ್ಪರ್ ಪಂದಿತ್ತುಂಡ ರಾವಣರ್ದು ಸೋತಿಲ ಕಾರಣತ್ತೆ. ರಾವಣೆ ನಿಕುಲ್ನ ಶತ್ರುವಾದುಪ್ಪುನ ಕಾರಣ ಸದಾ ಆಯನ್ ಪೊತ್ತ ಒಂದೇ ಬೈದರು. ಆಂಡ ನಿಕುಲೆಗ್ ತೆರಿದಿಜಿತ್ತೆ ಬಾಬಾ ತೆರಿಪೇರು ರಾವಣನ ಕಾರಣ ನಿಕುಲು ಪತಿತಾದುಲ್ಲರು. ಈ ವಿಕಾರಿಲೆಗೆ ಮಾಯೆ ಪಂದ್ ಪನೊಡಾಪುಂಡು. ಮಾಯ ಜೀತೆರೆ ಜಗಜ್ಜೀತೆರ್ ಈ ರಾವಣೆ ಮಾತೆರ್ದಲ ಪರತ್ ಶತ್ರುವಾದುಲ್ಲೆ. ಇತ್ತೆ ಶ್ರೀಮತದ ಲೆಕ್ಕ ನಿಕುಲು ಈ ಪಂಚ ವಿಕಾರದ ಮಿತ್ತ್ ಜಯ ಪಡೆಪರು. ಬಾಬಾ ಜಯನು ಪ್ರಾಪ್ತಿ ಮಲ್ತೊಂಡ ಬೈದೆರ್. ಇಂದು ಗೊಬ್ಬು ಆದುಂಡತ್ತೆ. ಮಾಯರ್ದು ಸೋಪುನನೆ ಸೋಲು, ಮಾಯದೊಟ್ಟಿಗೆ ಗೆಂದು ನನಗೆ ಗೆಲುವು. ಬಾಬನೆ ಜಯನು ಪ್ರಾಪ್ತಿ ಮಲ್ಪವೆರ್. ಆಯ್ನೆರ್ದವರ ಅರೇನು ಸರ್ವಶಕ್ತಿವಂತೆ ಪಂದ್ ಲೆಪ್ಪೊಡಾಪುಂಡು. ರಾವಣೆಲ ಸಹ ಕಡಿಮೆ ಶಕ್ತಿವಂತೆ ದಾಲಜ್ಜಿ. ಆಂಡ ರಾವಣೆ ದುಃಖನು ಕೊರ್ಪುನೆರ್ದವರ ಆಯನ ಗಾಯನ ಇಜ್ಜಿ. ರಾವಣೆ ಮಸ್ತ್ ಶಕ್ತಿಶಾಲಿಯಾದುಲ್ಲೆ. ನಿಕಲ್ನ ರಾಜ್ಯ ಭಾಗ್ಯನೇ ದೆತೊಂದೆ. ಎಂಕುಲು ಎಂಚ ಸೋಪುವ ಕುಡ ಎಂಚ ಗೆಂದುವ ಪಂದ್ ಇತ್ತೆ ತೆರಿಯೊಂದರು. ಆತ್ಮ ಎಂಕ್ ಶಾಂತಿ ಬೋಡು ಎಂಕ್ ಇಲ್ಲು ಬೋಡು ಪಂದೇ ಇಷ್ಟ ಮಲ್ಪುಂಡು. ಭಕ್ತೆರ್ ಭಗವಂತನ ನೆನಪು ಮಲ್ಪುವೆರ್. ಆಂಡ ಕಲ್ಲು ಬುದ್ಧಿದಕ್ಲ ಆದುಪ್ಪುನ ಕಾರಣ ತೆರಿಯೊಂದಿಜ್ಜನು. ಭಗವಂತೆ ಅಪ್ಪ ಆದುಲ್ಲೆರ್. ಆಯಿರ್ದವರ ಅರೆರ್ದ್ ಅವಶ್ಯವಾದ ಆಸ್ತಿ ತಿಕ್ಕುಂಡು. ತಿಕ್ಕುಂಡ್ಲ ಸಹ ಖಚಿತವಾದುಂಡು. ಆಂಡ ಏಪ ತಿಕ್ಕುಂಡು ಕುಡ ಎಂಚತೆ ಕಲೆಯೊನುವ ಪಂದ್ ತೆರಿಯೊಂದಿಜೆರ್. ಯಾನ್ ಈ ಬ್ರಹ್ಮನ ಶರೀರದ ಮೂಲಕ ತೆರಿಪದು ಕೊರ್ಪೆ. ಎಂಕ್ಲ ಸಹ ಕರ್ಮೇಂದ್ರಿಯೊಲು ಬೋಡತ್ತೆ. ಎಂಕ್ ಎನ್ನ ನ್ಯಾಯನಂಚಿನ ಕರ್ಮೇಂದ್ರಿಯೊಲಂತೂ ಇಜ್ಜಿ. ಸೂಕ್ಷ್ಮ ತೋಂಡ್ಲ ಕರ್ಮೇಂದ್ರಿಯಲು ಉಪ್ಪುಂಡು. ನಡತೊಂದು ತಿರುಗೊಂದು ಎಂಚ ಮೂಕ ನಾಟಕ ಆದುಪ್ಪುಂಡೋ ಅವೇ ರೀತಿ ಈ ಮೂವಿ ಬೊಕ್ಕ ಸಿನಿಮಾಲು ಬೈದುಂಡು. ಐನೆರ್ದವರ ಬಾಬಾಗ್ಲ ಸಹ ತೆರಿಪದು ಕೊರ್ರೆ ಸಹಜ ಆದುಪ್ಪುಂಡು. ಅಕಲ್ನವು ಬಾಹುಬಲ ನಿಕಲ್ನವು ಯೋಗಬಲ ಆದುಂಡು. ರಡ್ಡು ಜನಕ್ಲ ಸಹೋದರ ಒಂಜಿ ವೇಳೆ ಪರಸ್ಪರ ಒಂಜಾದ್ ಬುಡಿಯೆರ್ಡ ಇಡೀ ವಿಶ್ವದ ಮಿತ್ತ್ ರಾಜ್ಯ ಮಲ್ಪರೆ ಸಾಧ್ಯ. ಆಂಡ ಅವು ನಿಯಮ ಇಜ್ಜಿ. ಅಕ್ಲೆಡನೆ ಒಡಕುಂಟಾದ್ ಉಪ್ಪುಂಡು. ನಿಕುಲು ಜೋಕ್ಲೆಗಿತ್ತೆ ಶಾಂತಿದ ಶುದ್ಧ ಅಭಿಮಾನ ಉಪ್ಪುಂಡು. ನಿಕುಲು ಮನ್ಮನಾಭವದ ಆಧಾರದ್ದು ಶಾಂತಿದ ಮೂಲಕ ಜಗಜ್ಜೀತಾಪರು. ಅಕಲ್ನ ವಿಜ್ಞಾನದ ಅಭಿಮಾನವಾದುಂಡು ನಿಕಲು ಶಾಂತಿದ ಅಭಿಮಾನಿಲು ನಿಕ್ಲೆನ ಆತ್ಮ ಬಂದು ತೀರ್ದು ಬಾಬನ್ ನೆನಪು ಮಲ್ಪಲೆ ನೆನಪೊಡ್ದು ನಿಕಲು ಸತೋಪ್ರಧಾನ ಆದು ಬಿಡ್ಪಾರು. ಬಾಬಾ ಮಸ್ತ್ ಸಹಜ ಉಪಾಯವನ್ನು ತೆರಿಪವೇರು. ಶಿವಬಾಬಾ ಇಂಕಲು ಜೋಕುಲಿಗೆ ಕೂಡ ಸ್ವರ್ಗದ ಆಸ್ತಿನ ಕೊರ್ರೆ ಬೈದರು ಪನ್ಪುನೆ ನಿಕಲು ತೆರಿವಂದರು. ನಿಕ್ಲನ ಅವು ಮಾತ ಕಲಿಯುಗಿ ಕರ್ಮ ಬಂಧನಲು ಉಂಡವು ಅವು ಮಾತೆಲ್ಲ ಮರೆತು ಪೋದು ಪಂಚ ವಿಕರಣಲ ಸಹ ಇಂಕ್ ದಾನವಾದ ಕೊರ್ದು ಬಿಡ್ಲೆ. ನಿಕಲು ಇಂಚಿನ ಮಾತಿನ ಎನ್ನವು ಎನ್ನವು ಪನೊಂದು ಬೈದರು ಎನ್ನ ಪತಿ ಎನ್ನ ಕೆಲಸ ಇನ್ನು ಮಾತೆಲ್ಲ ಮರೆತು ಪೋಲೆ ಮಾತೆಲ್ಲ ತೂಂದು ಇತ್ತಿಂಡಲ ಐದು ಮಮತ್ತನು ಕಲೆಯಲೇ ಪಂದು ಬಾಬಾ ತೆರಿಪವರು. ಈ ಪಾತ್ರನು ಬಾಬಾ ಜೋಕುಲಿಗೆ ತೆರಿಪದು ಕೊರ್ಪೇರು. ಏರು ಬಾಬನ್ ತೆರಿಯೊಂದೇನೆ ಇಜ್ಜೋ ಅಕಲು ಈ ಭಾಷೆಲ್ಲ ತೆರಿಯೊಂಡ್ರೆ ಸಾಧ್ಯ ಇಜ್ಜು. ಬಾಬಾ ಬತ್ತದು ಮನುಷ್ಯರ ದೇವತೆ ಅದು ಮಲ್ಪೇರು. ದೇವತೆಲು ಸತ್ಯಗೊಟ್ಟೆ ಒಪ್ಪೇರು. ಕಲಿಯುಗೊಟ್ಟು ಮನುಷ್ಯರುಲ್ಲೇರು ಮುಲ್ಪ ಮುಟ್ಟಗ್ಲ ಅಕಲ್ನ ಚಿಹ್ನೆಲುಂಡು ಪಂಡ ಚಿತ್ರೊಳುಂಡು. ಏನನು ಪತ್ತಿತ ಪಾವನ ಪಂದೆಲೆಪ್ಪೇರು ಯಾನಂತು ನಿಕಲ ಅಂಚ ಜಪ್ಪುಚಿ ಎಂಕುಲು ಪಾವನ ಆದುಲ್ಲ ಐದು ಬಕ್ಕ ತಿರ್ತು ಜತ್ತೊಂದು ಪತಿತ ಆದುಲ್ಲ ಇತ್ತೆ ಈರು ಬತ್ತದು ಪಾವನಾದ ಮಲ್ತರಡ ಕೂಡ ಇಲ್ಲಗ ಗೋಪ ಪಂದನಿಗಳು ಪನ್ಪರು. ಇಂದು ಆಧ್ಯಾತ್ಮಿಕ ಜ್ಞಾನವಾದುಂಡು ಅವಿನಾಶಿ ಜ್ಞಾನರತ್ನಲುಂಡತ್ತೆ. ಇಂದು ಹೊಸ ಜ್ಞಾನವಾದುಂಡು ಇತ್ತ ನಿಕ್ಲೆಗ್ ಈ ಜ್ಞಾನವನ್ನು ತೆರಿಪವೆ. ರಚಯಿತ ಬೊಕ ರಚನೆದ ಆದಿ ಮಧ್ಯ ಅಂತ್ಯದ ರಹಸ್ಯ ತೆರಿಪವೆ. ಇತ್ತೆ ಇಂದು ಅಂತೂ ಪರತ್ ಪ್ರಪಂಚವಾದುಂಡು ಇಂದೇಟು ನಿಕಲ್ನ ಏರು ಮಾತ ಮಿತ್ರ ಸಂಬಂಧಿ ಇಂಚಿನಕುಲು ದೇಹ ಸಹಿತ ಮಾತೆರ್ದಲ ಮಮತ್ತೊಂದು ಎತ್ತು ಪಾಡ್ಲೆ. ಈತೆ ನಿಕುಲು ಜೋಕುಲು ಸರ್ವಸ್ವಲ ಬಾಬಾಗ ಅರ್ಪಣೆ ಮಲ್ಪರು. ಐಕ್ ಪ್ರತಿಯಾದ ಬಾಬಾ 25 ಜನ್ಮದ ಸ್ವರ್ಗದ ರಾಜ್ಯ ಭಾಗ್ಯವನ್ನು ನಿಕಲಿಗೆ ಅರ್ಪಣೆ ಮಲ್ತು ಬಿಡ್ಪೇರು. ಲೇವದೇವಿ ಅಂತ ನಡತಂದು ಪೊಣತೆ ಬಾಬಾ ನಿಕಲಿಗೆ 25 ಜನ್ಮಗಾದ ರಾಜ್ಯ ಭಾಗ್ಯವನ್ನು ಕೊರ್ಪೇರು. 25 ಜನ್ಮ 25 ಪೀಳಿಗೆ ಪಂದೆ ಗಾಯನ ಉಂಡತ್ತೆ. ಪಂಡ 25 ಜನ್ಮಲು ಪೂರ್ಣ ಜೀವನ ನಡತಂದು ಪೊಂಡು ಮದ್ಯಡು ಏಪಲ ಶರೀರ ಬುಡ್ದು ಬಾಯರು ಸಾಧ್ಯ ಇಜ್ಜಿ. ಅಕಾಲ ಮೃತ್ಯು ಅಪುಜಿ ನಿಕುಲು ಅಮರರಾದ ಅಮರ ಪುರಿತ ಮಾಲಿಕ ಆದುಪ್ಪರು. ನಿಕುಲನ ಏಪಲ ಕಾಲ ಕಬಲಿಸರ ಸಾಧ್ಯ ಇಜ್ಜಿ. ಇತ್ತೆ ನಿಕುಲು ಸೈಬೇರಗಾದಲ ಪುರುಷಾರ್ಥ ಮಂತಂದುಲ್ಲರು. ಬಾಬಾ ತೆರಿಪೇರು ದೇಹ ಸಹಿತ ದೇಹದ ಮಾತು ಸಂಬಂಧನ ಕೊಡ್ದು ಒರಿ ಬಾಬನೊಟ್ಟಿಗೆ ಸಂಬಂಧ ಹೊಂದಿಲೆ. ಈತೆ ಸುಖದ ಸಂಬಂಧಡು ಪೋಡಾಪುಂಡು ದುಃಖದ ಬಂಧನಡು ಮರತ್ತೊಂದು ಪೋಲೆ ಗೃಹಸ್ಥ ವ್ಯವಹಾರಡಿತ್ತೊಂದು ಪವಿತ್ರವಡು. ಬಾಬಾ ತೆರಿಪೇರು ಏನನ್ನೋರು ಏನು ನೆನಪು ಮಲ್ಪುಲೆ ಜೊತೆ ಜೊತೆಗೆ ದೈವಿ ಗುಣಕುಲಿಂದ ಹರಣೆ ಮಲ್ಪುಲೆ. ನಿಕುಲು ಈ ದೇವತೆಲ್ಲ ಅಂಚ ಆವಡಾಪುಂಡು. ಇಂದು ನಿಕುಲ್ನ ಲಕ್ಷ್ಯವಾದುಂಡು. ಈ ಲಕ್ಷ್ಮೀನಾರಾಯಣರು ಸ್ವರ್ಗದ ಮಾಲೀಕಾದುಲ್ಲೇರು ಮಕ್ಕಳು ಎಂಚ ರಾಜ್ಯವನ್ನು ಪಡೆಯರು ಕೂಡ ಒಲ್ಪ ಪೋಯರು ಪಂದು ಏರ್ಲ ತೀರಿಯೊಂದಿಜೇರು. ಇತ್ತೆ ನಿಕುಲು ಜೋಕುಲು ದೈವಿ ಗುಣಕುಲಿಂದ ಹರಣೆ ಮಲ್ಪಡಾಪುಂಡು. ಏರೆಗ್ಲ ದುಃಖವನ್ನು ಕೊರೆಬಲ್ಲಿ ಬಾಬಾ ದುಃಖಹರ್ತ ಸುಖಕರ್ತ ಆದುಲ್ಲೇರು. ಐದವರ ನಿಕುಲ ಸಹ ಮಾತೆರೆಗ್ಲ ಸುಖದ ಮಾರ್ಗವನ್ನು ತೆರಿಪವಡು ಪಂಡ ಅಂಧೆರೆಗೆ ಊರುಗೋಲಾಗುವುದು. ಈತೆ ಬಾಬಾ ನಿಕ್ಲೆಗ್ ಜ್ಞಾನದ ಮೂಜಿನೆ ಕಣ್ಣನ್ನು ಕೊಡ್ತೇರು. ಬಾಬಾ ಎಂಚ ಪಾತ್ರವನ್ನು ಅಭಿನಯ ಮಲ್ಪೇರು ಪನ್ಪನೆ ನಿಕುಲು ತಿರಿಯೊಂದರು. ಇತ್ತೆ ಬಾಬಾ ನಿಕ್ಲೆಗ್ ಎಂಚಿನೆಂದು ಓದೊಂದುಲ್ಲೇರೋ ಈ ವಿದ್ಯೆ ಪ್ರಾಯಲೋಪಾದ ಬುಡ್ಪುಂಡು. ದೇವತೆಲಡ್ಲ ಈ ಜ್ಞಾನ ಒಪ್ಪುಜಿ. ನಿಕುಲು ಬ್ರಹ್ಮ ಮುಖವಂಶಾವಳಿ ಬ್ರಾಹ್ಮಣರೇ ರಚಯಿತ ಬೊಕ್ಕ ರಚನೆಯ ಜ್ಞಾನವನ್ನು ತೆರಿಯೊಂದೇರು. ಬೇತೇರ್ಲ ತೆರಿಯೊಂದಿಜೇರು. ಈ ಲಕ್ಷ್ಮೀನಾರಾಯಣ ಅಂಚಿನಕ್ಲೆಡ್ಲ ಸಹ ಒಂಜು ವೇಳೆ ಈ ಜ್ಞಾನ ಇಜ್ಜಂದೆತ್ತಂಡ ಪರಂಪರೆ ಎದ್ದು ನಡತೊಂದು ಬರುತ್ತಿತ್ತು. ಪಂಡ ಲಕ್ಷ್ಮೀನಾರಾಯಣ ಜ್ಞಾನ ಇತ್ತಂಡ ಪರಂಪರೆ ಎದ್ದು ನಡತದು ಬರೊಂದಿತ್ತದು. ಅಲ್ಪ ಜ್ಞಾನದ ಅವಶ್ಯಕತೆ ಒಪ್ಪುಜಿ. ದಯ ಪಂಡ ಅಲ್ಪ ಸತ್ಗತಿ ಉಪ್ಪುಂಡು. ಈತೆ ನಿಕುಲು ಮಾತೆಲ್ಲ ಬಾಬಾಗ ದಾನವಾದ ಕೊರ್ಪಾರು. ಇಂದಕ್ಕೆ ಪ್ರತಿಯಾದ ಬಾಬಾ ನಿಕ್ಲೆಗ್ 25 ಜನ್ಮಗಾದ ಮಾತೆಲ್ಲ ಕೊರ್ದು ಬಿಡ್ಪೇರು. ಇಂಚಿನ ದಾನ ಬೇತೆರಡಲ ಒಪ್ಪುಜಿ. ನಿಕುಲು ತೆರಿಯೊಂದರು ಬಾಬಾ ಇಂದು ಮಾತಲ ಈರ್ನಾದುಂಡು. ಈರೆ ಎಂಕಲ್ನ ಸರ್ವಸ್ವವಾದುಲ್ಲರು. ಈರೆ ಎಂಕಲ್ನ ಅಪ್ಪ ಅಮ್ಮ ಮಾತಲ ಆದುಲ್ಲರು. ಪಾತ್ರೋಣಂತ ಅಭಿನಯ ಮಲ್ಪರತೆ ಜೋಕ್ಲೆನ್ ದತ್ತು ಮಲ್ತೊಂದು ಕೂಡ ಎಂಕುಲೆ ಓದುವರು ನಿಕುಲೆ ಓದುವರು. ನಿಕುಲೆ ಈರೆ ಗುರುವಾದ ಮಾತೆರಲ್ಲ ಲೆತ್ತೊಂದು ಪೋಪಾರು. ನಿಕುಲು ಏನನ್ನು ನೆನಪು ಮಲ್ತಿನ ಆಂಡ ಪಾವನಾದು ಬಿಡ್ಪಾರು. ಯಾನ ನಿಕ್ಲಿನ ಜೊತೆ ಲೆತ್ತೊಂದು ಪೋಪೆ ಪಂದು ತೆರಿಪವರು. ಈ ಯಜ್ಞ ರಚನೆ ಆದುಂಡು. ಇಂದು ಶಿವಜ್ಞಾನ ಯಜ್ಞವಾದುಂಡು. ಇಂದೇಟು ತಮ್ಮ ತನು ಮನ ಧನ ಮಾತೆಲ್ಲ ಸ್ವಾಹ ಮಲ್ಪರು. ಖುಷಿರ್ದು ಮಾತಲ ಅರ್ಪಣೆ ಆದು ಬಿಟ್ಕೊಂಡು ಬಾಕಿ ಆತ್ಮವೇ ಒರಿಯುಂಡು. ಬಾಬಾ ಇತ್ತೆ ಎಂಕುಲು ಕೇವಲ ತಮ್ಮ ಶ್ರೀಮತ ಅನುಸರಣೆ ನಡಪ ಹಿಂದಕ್ಕೆ ಬಾಬಾ ತೆರಿಪವರು. ಜೋಕ್ಲೆ ಗೃಹಸ್ಥ ವ್ಯವಹಾರಡಿತ್ತದು ಪವಿತ್ರ ಓಡಾಪನು. ಅಜ್ಪ ವರ್ಷದ ಬೊಕ್ಕ ಮನುಷ್ಯರು ವಾನಪ್ರಸ್ಥಡು ಪೋಪನ ತಯಾರು ಮಲ್ತೊಂದು ಉಪ್ಪೇರು. ಆಂಡ ಅಕುಲು ದಾಗ್ ಪಿರ ತಿರುಗು ಪಾಯರ ಸಾಧ್ಯ ತಯಾರು ಮಲ್ತೊಂದು ಪಂಡ ಅಕುಲ್ದಾನೆ ಪಿರ ತಿರುಗುದು ಪಾಯರ ತಯಾರು ಮಲ್ತೊಂದು. ಇತ್ತೆ ನಿಕುಲು ಸದ್ಗುರುವಿನ ಮಂತ್ರವನ್ನು ದೆತ್ತೊನುವರು. ಮನ್ಮನಾಭವ ಭಗವಾನ್ ವಾಚ ನಿಕುಲು ಏನನ್ನು ನೆನಪು ಮಲ್ತರಡ ನಿಕುಲ ವಿಕರ್ಮಲು ವಿನಾಶಾಪನು ಮಾತೆರೆಗಳ ತೆರಿಪಲೆ ಇತ್ತೆ ನಿಕುಲ ಮಾತೆರ್ನಲು ವಾನಪ್ರಸ್ಥ ಸ್ಥಿತಿಯಾದುಂಡು. ಶಿವಬಾಬನ ನೆನಪು ಮಲ್ಪುಲೆ ಅಪಗ ತಮ್ಮ ಇಲ್ಲಗ ಪೋಡಾಪುಂಡು ಎಡ್ಡೆವು. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗಿದು ತಿಕ್ಕಿನ ಚೌಕನ ಪ್ರತಿ ಮಾತಾಪಿತ ಬಾಪ್ತಾದ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮೀಯ ಚೌಕಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಚೌಕಲಿದ್ದ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ. ಕಲಿಯುಗಿ ಸರ್ವ ಬಂಧನವನ್ನು ಬುದ್ಧಿರ್ದು ಮರತದ ಪಂಚವಿಕಾರದ ದಾನ ಮಲ್ಪಲೆ ಆತ್ಮನು ಸತೋ ಪ್ರಧಾನಾದ ಮಲ್ತೊನಡಾಪುಂಡು. ಶಾಂತಿದ ಶುದ್ಧ ಅಭಿಮಾನೋಡು ಪಡಾಪುಂಡು. ರಡ್ಡ್ ಈ ರುದ್ರ ಯಜ್ಞಡು ಖುಷಿರ್ದ್ ತಮ್ಮ ತನು ಮನ ಧನ ಮಾತೆಲ್ಲ ಅರ್ಪಣೆ ಮಲ್ಪುಲೆ ಸಫಲ ಮಲ್ಪ ಮಲ್ಪಡಾಪುಂಡು. ಈ ಸಮಯಡು ಮಾತೆಲ್ಲ ಬಾಬಾಗ ಅರ್ಪಣೆ ಮಲ್ತದ್ದು ಬಾಬರ್ದು 21 ಜನ್ಮಗಾದ ರಾಜ್ಯ ಭಾಗ್ಯ ದೆತೊನೊಡಾಪುಂಡು. ವರದಾನ ಪ್ರಭಾವದ ಅಂಶನ್ಲ ಸಹ ತ್ಯಾಗ ಮಲ್ಪುನಂಚಿನ ಸ್ವ ಸಮಾನಧಾರಿ ಪುಣ್ಯ ಆತ್ಮಭವ. ಸಮಾನಧಾರಿ ಜೋಕುಲು ಮಾತೆರೆಗ್ಲ ಮಾನ್ಯತೆಯನ್ನು ಕೊರ್ಪುನಂಚಿನ ದಾತಾದುಲ್ಲೆರ್. ದಾತ ಪಂಡ ದಯಾಹೃದಯಿ ಅಕಲೆಡ ಏಪಲ ಒವ್ವೆ ಆತ್ಮದ ಪ್ರತಿ ಸಂಕಲ್ಪ ಮಾತ್ರಡ್ಲ ಸಹ ಪ್ರಭಾವ ಪೂಜಿ. ಮೊಕುಲು ಇಂಚ ದಯಗ್ ಇಂಚ ಮಲ್ಪೆರ ಬಲ್ಲಿತ್ತನು ಅಂಚ ಮಲ್ಪೆರ ಬಲ್ಲಿತ್ತನು ಜ್ಞಾನ ಇಂದೆನ್ ಕೆ ಪನ್ಪುಂದಾನೆ. ಇಂದು ಸಹ ಪ್ರಭಾವದ ಒಂಜಿ ಅಂಶ ಆದುಂಡು. ಅಂಡ ಸಮಾನಧಾರಿ ಪುಣ್ಯ ಆತ್ಮ ತಿರ್ತುಗು ಬೂರ್ದಿನಕ್ಲೆನ್ ದೆರ್ಪೆರ್, ಸಹಯೋಗಿಯಾದ್ ಮಲ್ಪೆರ್. ಅಕುಲು ಏಪಲ ಸಹ ಸಂಕಲ್ಪನ್ಲ ಸಹ ಮಲ್ಪುಜೆರ್. ಎಂಕುಲ ಕರ್ಮದ ಫಲವನ್ನು ಭೋಗಿಸವೊಂದುಲ್ಲ ಮಲ್ತರ್ಡ ಖಂಡಿತ ಪಡೆಪ ಮೊಕುಲು ಬೂರೊಡು ಇಂಚಿನ ಸಂಕಲ್ಪನಿಕುಲು ಜೋಕುಲ್ನಾದುಪ್ಪೆರೆ ಸಾಧ್ಯ ಇಜ್ಜಿ. ಸ್ಲೋಗನ್: ಸಂತುಷ್ಟತೆ ಬೊಕ್ಕ ಪ್ರಸನ್ನತೆದ ವಿಶೇಷತೆನೆ ಕಾಪುನ ಕಡೆತ ಅನುಭವ ಮಲ್ಪವುಂಡು. ಅವ್ಯಕ್ತ ಸೂಚನೆ: ಸತ್ಯ ಬೊಕ್ಕ ಸಭ್ಯತೆ ರೂಪಿ ಕಲ್ಚರ್ ಸಮ ಸ್ವಂತಾದ ಮಲ್ತೊನ್ಲೆ. ಸತ್ಯತೆದ ಶಕ್ತಿದ ಚಿಹ್ನೆಯಾದುಂಡು ನಿರ್ಭಯತೆ. ಪನೊಡಾಪುಂಡು ಸತ್ಯವಾದಿತ್ತೆರಡ ನಲ್ತೊಂದುಪ್ಪೆರು ಪಂಡ ಸತ್ಯತೆದ ಶಕ್ತಿದಕುಲು ಸದಾ ನಿಶ್ಚಿಂತಾದುಪ್ಪುನ ಅತನ ನಿಶ್ಚಿತ ಆದುಪ್ಪುನ ಅಂಚಿನ ಕಾರಣ ನಿರ್ಭಯದುಪ್ಪುನ ಕಾರಣ ಖುಷಿಟ್ ನಲ್ತೊಂದು ಉಪ್ಪುವೆರು. ಒಂಜಿ ವೇಳೆ ತಮ್ಮ ಸಂಸ್ಕಾರ ಅತ್ತಂಡ ಸಂಕಲ್ಪ ಬಲಹೀನ ಆದಿತ್ತಂಡ ಆ ಬಲಹೀನತೆನೆ ಮನಸ್ಸಿನ ಸ್ಥಿತಿನ ಏರುಪೇರುಡು ಕಾಪುಂಡು. ಆಯ್ನೆಡ್ದವರ ಸುರುಕು ತಮ್ಮ ಸೂಕ್ಷ್ಮ ಬಲಹೀನತೆಯನ್ನು ಅವಿನಾಶಿ ರುದ್ರ ಯಜ್ಞಡು ಸ್ವಹ ಮಲ್ಪುಲೆ. ಅಚ್ಚ, ಓಂ ಶಾಂತಿ.